ಊರಕ್ಲೆಲ್ಲ ಸೊಲ್ಮೆಲು ಯಾನು ಚಂದ್ರಿಕಾ ಅನ್ನ ಪೂರ್ಣೆ ಕಿಚನ್ಗ್ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ ಇನಿ ನಮ್ಮ ಚೀಪೆ ಪೊಂಗಲ್ ಒಂಜಿ ಮಲ್ಪುಗ ಐಕೆ ಯಾನ್ ಒಂಜಿ ಕಪ್ ದಾತ್ ಪದೆಂಜಿ ಬೇಳೆ ಒಂಜಿ ಕಪ್ ದಾತ್ ಬೊಳಂತೆ ದೆತೊಂದೆ ಉಂದೆನಿತ ಒಂಜಿ ಪಾತ್ರೆ ಪಾಡ್ದು ಉಂದೆನ ಶೋಕ್ ಒಂಜಿ ಮೂಜಿ ಸಲ ಲುಂಬೊಡು ತುಲೆ ಉಂದೆಂತೆ ನೀರು ಪಾಡ್ದು ಮೂಜಿ ಸಲ ಶೋಕ್ ಲುಂಬುಗ ಈಗ ನನ್ನಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿಚ್ಚಾಂಡ ಸಬ್ಸ್ಕ್ರೈಬ್ ಮಲ್ತು ಐತ ಬರೀಟಿತ್ತಿನ ಬೆಲ್ ಬಟನ್ ಆಲ್ ಬಂದು ಪ್ರೆಸ್ ಮಲ್ಪ್ಲೆ ಇತ್ತೆ ನಮ್ಮ ಉಂದೆನ ಒಂಜಿ ಪಾತ್ರೆಗ್ ಒಯ್ಟ್ ಬೇಯರ ದೀಪನ ಐಟ್ ಪಾಡ್ಗ ತುಲೆ ಇಂಚ ಒಂಜಿ ಪಾತ್ರೆ ಪಾಡ್ಯ ಐಕ್ ಒಂದೇ ಕಪ್ಪಡ್ ಸೇಮ್ ಕಪ್ಪಡ್ ಮೂಜಿ ಕಪ್ ದಾತ್ ಪೇರ್ ಪಾಡೊಂದುಲ್ಲೆ ದಪ್ಪ ಪೇರ್ ನೆಟ್ ನೀರು ಕೂಟರೆ ಬಲ್ಲಿ ದಪ್ಪ ಪೇರೆ ಬೊಕ್ಕ ಯಾನು ಒಂಜಿ ಕಪ್ ದಾತ್ ನೀರು ಪಾಡೊಂದುಲ್ಲೆ ಫಸ್ಟ್ ಯಾನು ನೀರು ಕೂಟಂದಿನ ದಪ್ಪ ಪೇರ್ ಬೊಕ್ಕ ಒಂಜಿ ಕಪ್ ನೀರು ಪಾಡ್ಯ ಒಟ್ಟು 4 ಕಪ್ ಉಂದೇನಿತ್ತೆ ನಮ್ಮ ಬೇಯರೆ ದೀಕ ತುಲೆ ಇತ್ತೆ ಯಾನೊಂದು ಬೇಯರೆ ಸ್ಟಾರ್ಟ್ ಅನ್ನು ಕೊದ್ಯೊಂದುಂಡು ತುಲೆ ಬೇಯೋನುಂಡು ನಿಕ್ಲು ಬೊಡನೊಂದು ಕುಕ್ಕರ್ಡ್ಲ ದಿಯೋಲಿ ಯಾನಿಂಚ ಒಂಜಿ ಪಾತ್ರೆಡ್ ದಿಯೆ ಇತ್ತೆ ನಮ್ಮುಂದೆನ್ ಮುಚ್ಚಳನ್ನು ಕ್ರಾಸ್ ಚೂರು ಓಪನ್ ಮಲ್ತು ಮುಚ್ಚೊಡು ಇಜಿಂಡ ಉರ್ಕರ್ದು ಪಿದೆ ಬರ್ಪುಣಂಚ ಇತ್ತೆ ತುಲೆ ಒಂದು ಆಜಿದ್ ಶೋಕು ಬೇಯ್ತುಂಡು ತುಲೆ ಶೋಕು ಬೇಯ್ದುಂಡು ಇತ್ತೆ ನಮ್ಮನೆಕ್ ಸಕ್ಕರೆ ಪಾಡ್ಗ ಅವೇ ಕಪ್ಪಡು ನಮ್ಮ ಏತ್ ಪದೆಂಜಿ ಬೇಳೆ ದೆತ್ತುನ ಅದೇ ಸಕ್ಕರೆ ಪಾಡ್ಗ ಬೊಕ್ಕಲ ನಿಕ್ಲೆ ಚೀಪೆ ಜಾಸ್ತಿ ಪೊಡಣ ಜಾಸ್ತಿ ಪಾಡೊಲಿ ಕಮ್ಮಿ ಪೊಡಣ ಕಮ್ಮಿಲ ಪಾಡೊಲಿ ಇತ್ತೆ ಒಂದೊಂಜಿ 10 ನಿಮಿಷ ಇಂಚನೆ ಓಪನ್ ಆದ್ ಕೊದ್ದಾಡ್ತಲೆ ಬೇಯ್ದುಂಡು ಇತ್ತೆ ಒಂದು ಆಲ್ಮೋಸ್ಟ್ ಆಂಡ್ ಒಂದೊಂದು ಜಾದಿ ಕದಿತ್ತು ನಾನು ನಿಕ್ಕೊಂಜಿ ಒಗ್ಗರಣೆ ರೆಡಿ ಮಲ್ಪುಗ ಅವೆಡ್ ದುಂಬು ನೆಕ್ಕೆನ ಚೂರು ಒಂಜಿ ಚಿಟಿಕೆ ದಾತು ಉಪ್ಪು ಪಾಡ್ವೆ ಚೂರು ಉಪ್ಪು ಪಾಂಡನೆ ಚೀಪೆ ಟೇಸ್ಟ್ ಆಪುನ ಚೀಪೆದೆ ಓ ಎಸ್ತುಗು ನಮ್ಮ ಚೂರು ಉಪ್ಪು ಪಾಂಡ ಶೋಕ್ ಆಪುಂಡು ಮುಲ್ಪ ಚೂರು ಏಲಕ್ಕಿದ ಪೊಡಿ ಪಾಡ್ದು ಒಂದೆನ ಶೋಕು ನಮ್ಮ ಬೆರವೊಡು ಇಂಚ ಇತ್ತೆ ಒಂದು ಸೈಡ್ ಡಿಪ್ಪಡು ಇತ್ತೆ ಒಂಜಿ ಪ್ಯಾನ್ಗ್ ತುಲೆಯಾನು ಒಂತೆ ನೆಯ್ ಪಾಡು ಒಂಜಿ ಮೂಜಿ ಚಮಚದಾತ್ ನೆಯ್ ಪಾಡೊನೊಡು ಒಂದು ಚೂರು ನೆಯ್ ಬೆಚ್ಚಾಕಿನ ನಮ್ಮ ಕಟ್ ಮಲ್ದಿವನ ಬಾದಾಮ್ಲ ಬೀಜನ್ಲ ಪಾಡ್ದು ಚೂರು ಫ್ರೈ ಮಲ್ಪುಗ ಒಂದೊಂದು ಚೂರು ಪೊತ್ಪೊಡು ಇಂಚ ಒಂದೇ ನಿಚ ನಮ್ಮ ಚೂರು ಒಂಚೂರು ಕಾಯಿಗಿನ ನಮ್ಮ ದ್ರಾಕ್ಷಿನ್ಲ ಪಾಡ್ಗ ತುಲೆ ಒಂದು ದ್ರಾಕ್ಷಿನ್ಲ ಪಾಡ್ದು ಒಂದಿನ ಇಂಚನೆ ಪೊತ್ಪೊಡು ದ್ರಾಕ್ಷಿ ಕಾಯಿನ ಗೊತ್ತಪ್ಪಂಡ ಅವು ತುಲೆ ಇಂಚ ಒಬ್ಬುದು ಬರ್ಪುಂಡು ಇತ್ತೆ ಒಂದು ಶೋಕು ಕಾಯಿಡು ನಮ್ಮ ಗ್ಯಾಸ್ ಬಂದ್ ಮಲ್ತದು ಉಂದೇನು ನಮ್ಮ ಪೊಂಗಲ್ಗೆ ಪಾಡ್ಗ ತುಲೆ ಇತ್ತೆ ಒಂದೇನು ಶೋಕು ಬೆರಂಡ ನಮ್ಮ ಚೀಪೆ ಪೊಂಗಲ್ ರೆಡಿ ಆಂಡ್ ಸರ್ವ್ ಮಲ್ಪುಗ ಉಂದೇನು ನಮ್ಮತ್ತೆ ಟೇಸ್ಟ್ ತೋಡು ಉಂದೇನು ಮಸ್ತ್ ಶೋಕ್ ಆಪುಂಡು ಫ್ರೆಂಡ್ಸ್ ಖಂಡಿತ ನಿಕ್ಲೋರ ಟ್ರೈ ಮಲ್ಪ್ಲೆ ತೂನಗನೆ ಮಸ್ತ್ ಶೋಕ್ ಆದುಂಡು ಅಂಚನೆ ಟೇಸ್ಟ್ಲ ಸೂಪರ್ ಉಂಡು ದಿಢೀರ್ ಆದ ಆಪುಂಡು ಮಸ್ತ್ ದಲ ಇಂಗ್ರೀಡಿಯೆಂಟ್ಸ್ಲ ಬುಡ್ಚಿ ನಿಕ್ಲೆ ಮಾತ್ರೆಗ್ಲ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಧನ್ಯವಾದ.